ಇತ್ತೆ ಪುಲ್ಲ ಏತ್ ಆರ್ಟಿಸ್ಟ್ನಕುಲು ಮುಲ್ಲ. ನಮ್ಮ ಒಂಜಿ ತಾಂಬೂಲ ಟೀಮ್ ಒಂಜಿ ಆರ್ಟಿಸ್ಟ್ ಕಲೆ ಉಂಡರು. ಇನಿ ಎಂಚಿನ ಕೊರ್ನಲ್ಲ ಅಕ್ಲೆಗ್ ಜೋಕ್ಲೈತೆ. ಐಕ್ಯಾನ್ ಆನಿ ಡಿಸೈಡ್ ಮಂತು ನಾಟಕ ಬೊರ್ಚಿನ್ ಬಿದೆ. ಬಟ್ ಇತ್ತೆಲ್ಲ ಆಪುಂಡು, ಆಸೆ ಆಪುಂಡು. ಅಂಡ ಇತ್ತೆ ಕೆಲವು ಟೀಮ್ ಪೋದು ಮಂತೆ ಬೊಕ್ಕ ಇಂಚ ದಾಲೆ ಇತ್ತಂದ ಏರ್ಲ ಆರ್ಟಿಸ್ಟ್ ಮಿಸ್ ಆಯ್ನ ಲಕ್ಕುಮಿಡ್ ಪೋದು ಮಂತೆ. ಸೊ ಉಮೇಶ್ ಅಣ್ಣ ಟೀಮ್ ಮಂತೆ, ಬೇತೆ ಬೇತೆ ಟೀಮ್ ಮಂತಂದು. ಇನಿಕ್ಲ ಎಂಕ್ ರಂಗಭೂಮಿ ಪೋಪುಂಡ ಪೋಲಿ. ಬೊಕ್ಕ ಆ್ಯಂಕರಿಂಗ್ ಫೀಲ್ಡ್ ಮಂತಂದುಲ್ಲ. ಇತ್ತೆ ಒಂಚೂರು ಐಕೆ ಸಟ್ಟ ಬಲೆ ತೆಲಿಪಾಲೆ ಮೊಕ್ಲು ಉಲ್ಲೇರು. ಡ್ರಾಮಾ ಬೊರ್ಚಿಂದೆ ಅಂಡ ಮನಸ್ಸು. ಬೊರ್ಚಿಂದಾನೆ ಪಂಡ ಲೇಟ್ ನೈಟ್ ಅವು ಉಂಡದು. ಯಾನ್ ಮಸ್ತ್ ನಿದ್ರೆ ಕಜ್ಜರ್ದು ಮಂದ್. ಯಾನ್ ವರ ವರ ಬಿ ಎಂಕ್ ಎನ್ನ ಟೀಮ್ ಉಪ್ಪುನಾಗಲ್ಲ ಎಂಕುಲು ಏತ್ ಗಂಟೆ ರಾತ್ರಿ ಆ ನಯನನ್ ಪೂರ ಬುಡ್ರೆ ಏತ್ ಲಾಂಗ್ ಪೋಂದಿತ್ತು ಎಂಕುಲು. ಒಂಜಿ ದಿನ ಬೇಲೆ ಅನ್ನ ಫೋನ್ ಹೋಗೊಂಡತೆ ನಯನನ್ ಬುಡ್ರೆ ಸಿದ್ಧಗಟ್ಟೆ ಬೋಪು. ಅಕಲ್ ಮೊಂಜ ಅವು ನಿದ್ರೆ ಹೋಯ್ತೀನಿ ಕಂಡೋಡು ಪೋಂದುನು ಮಾರೆ ಗಾಡಿ. ಗಾಡಿ ಪೋದು ನಿದ್ರೆ ಅದು ಉಂತದು ಎಂಕ್ಲೆ ಗೊತ್ತಿಜಿ. ಗಾಡಿ ದಾದ ಒತ್ತು ಒತ್ತು ಹೋಯ್ನ ಬ್ರೇಕ್. ಇಂಚ ತಿರ್ಗದು ಅದು ಉಂತದೆ ಗಾಡಿ. ಎಂಗ್ಲೆ ಗೊತ್ತೇ ಇಜ್ಜಿ ನಿದ್ರೆ ಕಜ್ಜಿರ್ದು. ಚೂರು ಬರ್ತದೆ ಸ್ವಲ್ಪ ಗಾಡಿ ಇಂಚ ಬೆಂಡ ಅದು ಇಂಚ ಉಂಟು ತುನ. ಎಂಗ್ಲೆ ಬೊಕ್ಕ ಗೊತ್ತ ನಿದ್ರೆ ತತ್ತದ ಅಂಚೆ ಪೋತೀನಿ ದಾದನ ಬ್ರೇಕ್ ಒತ್ತದು ಪೋತುನು ಅಡೆಗೆ ನಿದ್ರೆ. ಪಂಡ್ ಪನ್ಪು ನಿಮಗೆ ಇತ್ತಲ ಈತಲ ಆರ್ಟಿಸ್ಟ್ ನಕುಲು ಉಲ್ಲೇರ್ದಂಡ ಒಂಜಿ ದೇವೆರ್ನ ದಾದನ ಒಂಜಿ ಇಂದುವೆ ಪನ್ಪು. ಅಂದು ಇತ್ತೆ artist ಇತ್ತೆ ಡೈಲಿ ಡ್ರಾಮಾ ಉಪ್ಪುಂಡು. ಬಾ ಬಂಗೆ. ಈ ಚೌತಿದ ಪಕ್ಕ ಪೂರ. ಬೋ. ಮಸ್ತ್ ಬಂಗ ಒಡೆ ಉಂಟಾತ್ರ ಮಣ್ಣ ಎಂಕುಲು ಆ ಒಂದು ಇಜ್ಜಿ ಗಾಡಿ ಕೊಂಡ್ರೆ. ಯಾನ್ ಭಯಂಕರ ಡ್ರಾಮಾ ಅದು ಬಚ್ಚುದುಪ್ಪುಂಡು. ಎನ್ನ ಫ್ರೆಂಡ್ ಉಲ್ಲೆ ಆಯ್ ಒಡೆಗ್ಲ ನೋಪಿನಿ. ಎಂಕ್ಲ ಈತ ಬರ್ಲ ದಾಲೆಜ್ಜಿ ಪಂತೇರು ಏತ್ ನಿದ್ರೆ ಬತ್ತ ಒಂಜಿ 5 ನಿಮಿಷ ಜೆತ್ತದು ಬೊಕ್ಕ ಪೋಡು ಕರೆಕ್ಟ್ ಆಪುಂಡು. ಅಂಚಾವ ಬಂದು 5 ನಿಮಿಷ ಜೆತ್ತಿತ್ತ ಲಕ್ಕನಗ ಕಾಂಡೆ ಆತು ಪೂರ ಪೋಂದುಲ್ಲೆ ಶಾಲೆಗೆ ಪೂರ. ಅಂಚಿನ ಪೂರ ಪರಿಸ್ಥಿತಿ ಆತುಂಡು. ಗೊತ್ತೇ ಪೂಜಿ ಓಲು ಎಂಚ ದಾದ ಆಪುಂಡು ಓಲು ಕುಲ್ಲ ಅಂದು. ಅವೆಲ್ಲ ಒಂಜಿ ಸ್ಟೋರಿ ಆತದೆ. ಅಪ್ಪಗ ಕಾಲೇಜ್ ಪೋಪುನ ಟೈಮ್ ಬೈಕ್ ಪೋಪುನತ. ಜಪ್ಪು ಜಪ್ಪು ಜಂಕ್ಷನ್ ಅತ್ತ ಅವ್ಲು. ಒಂಜಿ ಸೈಡ್ ಅಂಚಿ ಪೋಪೇರು ಬೊಕ್ಕ ನೇತ್ರಾಜ್ ಸಂಕ ಕರೀದು. ಯಾನ್ ಬರೋಂದಲ್ಲ ನಿದ್ರೆ ಬರೋದುಂಡು. ಎನ್ನ ಫ್ರೆಂಡ್ ಇತ್ತೆ ಪಿರೋಡ್ ಏನ ತುಂಬ ಅಂತ ಒಂಚೂರು ಜೆಪ್ಪುಗ ಬಂಡೆ ನಿದ್ರೆ ಬರೋದುಂಡು ಅಂದು. 2 ಗಂಟೆ ರಾತ್ರಿ ಜೆತ್ತಿನಿ. ಅವ್ ಬಸ್ ಸ್ಟ್ಯಾಂಡ್ ಇಂಚ ಬಂಡ ನಡುಟು ಒಂಜಿಂದು ಕುಲ್ಲೆರೆ ಸೈಡ್ ಇಲ್ಲ ಜಗಲಿ ನಡು. ಯಾನ್ ನಡು ಜಗಲಿ ಜೈದೆ, ಆಯ್ ಬರಿತ ಜಗಲಿ ಜೈದೆ. ಪೂರ ಆಣ್ ಮರೆ ಬಟ್ ಆಯ್ ಇಂಚ ಎಂಕ್ ಎಚ್ಚರಿಗನು ಸುತ್ತ ಸ್ಕೂಲ್ದ ಜೋಕುಲು ಆಕುಲು ಮೋಕುಲು ಪೂರ ಉಲ್ಲೇರು ಮಾರೆ ನಿಲಿಕ್ಕೆ. ಯಾನ್ ಇಂಚ ತೂಂದುಲ್ಲ ಅಂಚೆ ಇಂಚೆ ಫುಲ್ ಉಲ್ಲೇರು. ಯಾನ್ ಅಡೆಗೆ ಕಣ್ಣು ಮುಚ್ಚೆ ಮುಕುಲು ಪೂರ ಎಂಜಿನ ಯಾನ್ ಪರ್ದು ಬುರ್ದು ನೀನು ಆಂಡತ ಆಗೆ ಎಚ್ಚರಿಗನಗ ಪೂರ ಉಂತುದೆ. ನಾನು ತೂವೊಂದುಲ್ಲೇರಿಗೆ ಬೇಗ ಲಕ್ಕ ರೆಡ್ಡ ಆಯ್ಚಿ. ನಾನು ಎನ್ನ ಗುರ್ತದ ಮರ್ದು ಬುರ್ದು ಗೊತ್ತಾಗ್ಬಿಟ್ಟು ಆಯ್ಲ ಮನಿ ಪಂದ್ರೆ ಕುಲ್ಲು ನಿದ ಆಯ್ ಲಕ್ಕಡ ಇದು ಬೊಕ್ಕ ಮೆಲ್ಲ ಪೂರ ಖಾಲಿ ಅವಲೆ ಪೋಯಿಂದು. ಯಾನ್ ಲಕ್ಕದೆ ಇಂಚ ಎನ್ಮರೆ ಗಂಟೆ ಪೂರ ಬೇಲೆ ಪೋಪುನಕ್ಕೆ ಪೂರ ಜಪ್ಪ ಮೇನ್ ಯಾನ್ ಒರಿಯ ಪೂರ ಏನಿದೆ ಪಾರ್ದ ಬುರ್ದಿನಿ ಅದು ಪೂರ ಮೇನ್ ಅಂಚಿನ ಮಾತುಂಡು. ಹೊರ ಕಮಲಬದ ಎಂಕಲ್ ಅಂಚಿ ಪೋನಾಗ ಅವಳು ಜೈದಿನಿ ರಾತ್ರಿ ಉಲ್ಲ ಎಂಕಲ್ ಪೋದು ಸ್ಟೇಷನ್ ಉಲ್ಲ ಅಲ್ತೆ ತುಂಬುದಿನಿ ಎಂಕ್ಲೇನು ಕಮಲದ ನೆಕ್ಸ್ಟ್ ಸ್ಟೇಷನ್ ಎಸ್ I ಬಾತಿನಿ ಕುಲ್ಲ ಒಂದು ಪೋತೀನಿ. ಅಂಚಿನ ಬರೋ ಕೆಲವು ಕಲ ಇನ್ಸಿಡೆಂಟ್. ರಾತ್ರಿ ನಿದ್ರೆ. ಅಂಚ.